Hello friends, I am Prashant Suvarna from Prashwin YouTube channel. And then the first vlog, okay, you vlog chicken curry, kudla the chicken curry encha, sukka encha malbon pandu you video toja undalla. Okay, so mata items mata kanathu ready mantita. Next encha sukka special sukka encha malbon pandu toja undalla. Okay, so direct adinkilu atilla gone poi. Okay friends, net math items ready mandi thanklu mulu 1.5 kg chicken undu kori mata clean malditna mulpa tarai neerulli bokka bevu soppu nenu fry maltade onte grind malditne. Okay, so bokka jeerigalanne ekku paadtade. Okay, bokka sukka boda apanunchina podi neck ಕೊತ್ತಂಬರಿ ಬೊಕ್ಕ ಮುಂಚಿ ಜೀರಿಗೆ ಮೆಂತೆ ಬೊಕ್ಕ ಮಂಜಲ್ ಪೊಡಿ ಸಾಸಿವೆ. ಓಕೆ ನಮ್ಮಲ ಒಟ್ಟಿಗೆ ಉಳ್ಳಿರ ಅಮ್ಮಲ ಮಾಮಿಲಿ ಉಳ್ಳಿರ ಯಾಕಂದ್ರೆ ರಜ್ಜನ ಒಂದು ಮಾತ ಪ್ರಿಪೇರ್ ಮಾಡ್ತಾನೆ. ಓಕೆ ಬೊಕ್ಕ ನೀರುಳ್ಳಿ ಒಂಜಿ 3-4 ನೀರುಳ್ಳಿ. ಓಕೆ ಬೊಕ್ಕ ನೆಕ್ಕೆ ಎಡ್ಡೆ ಮುಂಚಿಲ ಪಾಡ್ತಿರಿಗೆ. ಓಕೆ ಸೊ ಈತ ಐಟಮ್ ಹಿಂಗೆ ರೆಡಿ ಮಲ್ದೀತ. ಓಕೆ ಸೊ ನೆಕ್ಸ್ಟ್ ಫ್ರೈ ಮಾಡ್ತಾರೆ ಐಟಮ್ಸ್. ಓಕೆ ಹಿಂಗೆ ಕ್ಯಾಸ್ಡ್ ಫ್ರೈ ಪ್ಯಾನ್ ದೀತ. ಓಕೆ ಕಟ್ ಮಾಡ್ತಾನೆ ನೀರುಳ್ಳಿ ಬಾಡೋದಿಲ್ಲ ರೀ. ಅದನ್ನು ಸಾಧಾರಣ ಒಂದು ಗೋಲ್ಡನ್ ಬ್ರೌನ್ ಬರ್ಕೊಳ್ಳೋಕೆ ಫ್ರೈ ಮಾಡ್ಕೊಳ್ಳಿ. ಬೊಕ್ಕ ತೊಟ್ಟಿಗೂ ಅದ ಫ್ರೈ ಆನಾಗ ಒಗ್ಗರಣೆ ಸೊಪ್ಪುಲ ಆಯ್ತೊಟ್ಟಿಗೆ ಪಾಡೋದು ಬೇವರೆ ಸೊಪ್ಪುಲ ಆಯ್ತೊಟ್ಟಿಗೆ ಹೆಂಗೆ ಪಾಡ್ದು ಮಿಕ್ಸ್ ಮಾಡ್ತಂದಲ್ಲ. ಓಕೆ ನೆಕ್ಸ್ಟ್ ಚಿಕನ್ ಪಾಡೋಡು ಕ್ಲೀನ್ ಮಲ್ದಿತ್ತನ ಚಿಕನ್ ಹೆಂಗೆ ಪಾಡೋದಲ್ಲ. ಮಂಜಲ್ದ ಪೊಡಿ ಪಾಡುವೇರೆ ಒಂಜಿ 2 ಸ್ಪೂನ್ ದಾತು ಎಲ್ಲೆ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಪಾಡುವೇರೆ ಕೂಡ ಮಿಕ್ಸ್ ಮಾಡ್ತಾರೆ. ನನ್ನ ಅದಕ್ಕೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಎತ್ತು ಬೋಡಾತು ಪಾಡೋಡು. ಬೊಕ್ಕ ತೊಟ್ಟಗು ಪುಳಿತ ನೀರು ಮಂಜಲ್ದ ಪುಡಿ ಬಾಯಬೇಕ ಚಿಕನ್ದ ಪೂರ ಕಲರ್ ಚೇಂಜ್ ಆಯ್ತಂತವ್ರೆ. ಕಲರ್ ಚೇಂಜ್ ಆಯ್ತು ಪೂರ. ನೆಕ್ಸ್ಟ್ ಶುಂಠಿ ಪೇಸ್ಟ್ ಪಾಡೋದಿಲ್ಲ, ಅದು ಆಪ್ಷನಲ್. ಬೋಡನ್ನ ಪಾಡೋಳಿ ಇಷ್ಟ ಜನ ಹಾಕಲು ಪಾಡೋಡ್ಸಿ ಆಪ್ಷನಲ್. ಇದನ್ನು ಕೆಲವರು ನ್ಯಾಚುರಲ್ ಅದು ಮಲ್ಪೇರೆ ಶುಂಠಿ ಪಕ್ಕ ಬೆಳ್ಳುಳ್ಳಿ ಅಕ್ಕಲೇ ಓನ್ ಅದು ಕಡೆದು ಮಲ್ಪೇರೆ ಏನು ಹಿಂಗೆ ಮಾರ್ಕೆಟೆಡ್ ಪತ್ತ ಬರ್ತಾರೆ. ಸೊ ಅವೇನು ಪಾಡು ಮಿಕ್ಸ್ ಮಾಡ್ಕೊಂಡಲ್ಲ. ಓಕೆ ಮತ್ತೆ ಇನಿಷಿಯಲ್ ಐಟಮ್ಸ್ ದಾದ ಮತ್ತು ಬೋರ್ಡು ಅವು ಮತ್ತು ಪಾಡ್ದು ಆತ ನನ್ನಂತೆ ಲಿಡ್ ಕ್ಲೋಸ್ ಮಾಡ್ತದೆ ಒಂತೆ ಬೇರೆ ದೀವಡು. ಓಕೆ ಒಂಜಿ 10 minutes ಮೊಟ್ಟ ಬೇರೆ ದೀವಡು ಹಾಕು ನಾವು ಚಿಕನ್ ಕಾಕಿ ಬೇಯೋಡು ಹಾಕೋಡು. ಓಕೆ ಇತ್ತೆ ಕೋರಿ ಕರೆಕ್ಟ್ ಅದು ಬೇಯ್ದಿನ ಬೊಕ್ಕದಾದ ಮಂಡ ಮೇಯ್ನ್ಲಿ ನೆಕ್ ನೀರು ಪಾಡ್ರೆ ಬರಲಿ. ಓಕೆ ನೆತ್ತ ದಾದ ನೀರು ಉಂಡು ಅವೆಟ್ಟೆ ಎಂಕ್ಲೆಂದು ಮಲ್ಪೋಡು. ಓಕೆ ಕೋರಿ ಲುಂಬುನ ನೀರೇ ಉಪ್ಪುಂಡು ಅವೆಂಟೆ ಏನು ಮಲ್ಪೋಡು ಬೇತೆ ಎಕ್ಸ್ಟ್ರಾ ನೀರು ಪಾಡ್ರೆ ಬರಲಿ. ಹಿಡ್ದು ಬೊಕ್ಕ ನಾನು ನೆಕ್ಸ್ಟ್ ನಮ್ಮದಾದ ಸುಕ್ಕದ ಪೊಡಿ ಮಲ್ದೀತ ಅವೇನು ಅದೊಟ್ಟೆ ಪಾಡೋಡು ಮಾತ ಸೈಡೆಲ್ಲ ಪಾಡೋಡು. ಬೊಕ್ಕ ನೆಕ್ಸ್ಟ್ ಅವೇನು ಮಿಕ್ಸ್ ಮಾಡ್ಬೋದು. ಸೊ ನಿಕ್ಲೆಗ್ ಎಂದು ಸುಕ್ಕದ ಪೊಡಿ ಎಂಚ ಪಂಡ ಏತ್ ಕ್ವಾಂಟಿಟಿ ನಿಕ್ಲು ಚಿಕನ್ ದೆಪ್ಪರ ಆತೆ ಕ್ವಾಂಟಿಟಿ
ಬೊಕ್ಕ ಅವು ಕಮ್ಮಿಲೆ ಪಾಡೋಲಿ ನಿಕ್ಲೆ ಆಪ್ಷನ್ ಇತ್ತಲೆ. ಸೊ ನಿಕ್ಲಗಿಂದ ಏತ್ ಪಂಡ ಆಪ್ಷನ್ನಲ್ಲಿ ಪಂಡ ಏತ್ ಖಾರ ಬೋಡ ಹತ್ತು ಪಾಡೋಲಿ ಕಮ್ಮಿಲೆ ಪಾಡೋಲಿ ಯಾಕಡೆ ಪಂಡ್ಲೆಕ್ಕನೆ ಎಲ್ಲರೂ ನಾವು ಜಾಸ್ತಿ ಖಾರ ಬೋಡ ಜಾಸ್ತಿ ಕ್ವಾಂಟಿಟಿ ಪಾಡೋಡು, ಕಮ್ಮಿ ಖಾರ ಬೋರ್ಡ್ ಇತ್ತನ ಕಮ್ಮಿ ಕ್ವಾಂಟಿಟಿ ಪಾಡೋಡು. ಓಕೆ ಇಂದು ಕರೆಕ್ಟ್ ಮಿಕ್ಸ್ ಆಗಿ ಬೊಕ್ಕ ನೆಕ್ಸ್ಟ್ ತಾರೆ ಪಾಡೋಡು, ದಾದ ತಾರೆ ಎಂಕ್ಲು ಫ್ರೈ ಮಂದಿತ್ತಾರೆ. ಸೊ ಆ ತಾರೆಯನ್ನು ಪಾಡೋಡು. ಓಕೆ ಇಂತುಲು ಎಂಕ್ಲು ಪೂರ್ತಿ ಗ್ರೈಂಡ್ ಮಲ್ದಿಜ ಒಂತೆ ಅರ್ಧ ಗ್ರೈಂಡ್ ಮಲ್ದಿತ್ತ, ಪೂರ್ತಿ ಗ್ರೈಂಡ್ ಮಲ್ದಿನಂಡ ಅವು ಪೂರ ಅಂಟಂಟು ಹಾಪುನು ಇಂಚ ಅಂಟಂಟು ಹಾಪುನು. ಓಕೆ ಸೊ ಒಂತೆ ಗ್ರೈಂಡ್ ಮಾಡ್ತದೆ ಹಿಂಗೆ ಮಾಡ್ಕೊಡು. ಸೊ ನೆಕ್ಸ್ಟ್ ಕೂಡ ಅವೇನು ಪೂರ ಮಿಕ್ಸ್ ಮಾಡ್ಕೊಡು. ಅವಾಗ ಪೂರ ಡ್ರೈ ಆಪುನು, ತಾರೆ ಪಾಡಿ ಸಾತಿಗೆ ಪೂರ ಡ್ರೈ ಆಗಿ ಬರ್ತದೆ. ಪೂರ ಡ್ರೈ ಆಗೋದುಂಟು. ಓಕೆನಾ ಆಯಿತು, ಸುಕ್ಕ ರೆಡಿ ಆತಂದ್ರೆ ನೆಂಟು ಲಾಸ್ಟಿಗೆ ಹೆಂಗಿಲೆ ಕೊತ್ತಂಬರಿ ಸೊಪ್ಪು. ಓಕೆ ಕೊತ್ತಂಬರಿ ಸೊಪ್ಪು ಲಾಸ್ಟಿಗೆ ಪಾಡೋದು. ಓಕೆ ಸೊ ಇಂಕಲ್ನ ಚಿಕನ್ ಸುಕ್ಕ ರೆಡಿ ಆತಲ್ಲ. ಓಕೆ ಇನ್ನಿತ್ತ ವೀಡಿಯೋ ಹಿಡಿಯುತ್ತೆ. ಸೊ ನಿಖಿಲ್ಲ ಇನ್ನೊಂಜಿ ರೆಸಿಪಿನ ಟ್ರೈ ಮಾಡ್ಪಲೆ ಬಾರಿ ಶೋಕ್ ಹಾಕೊಂಡು ಅಮ್ಮ ನಕಲ್ನ ಕೈ ರುಚಿ ಆಪಲ್ಲಿ ಎಡ್ಡೆನೆ ಉಪ್ಕೊಂಡು. ಓಕೆ ವೀಡಿಯೋ ಇಷ್ಟ ಆದಿತ್ತು ಅಂಡ ಸಬ್ಸ್ಕ್ರೈಬ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಬೊಕ ಲೈಕ್ ಮಾಡ್ಪಲೆ.